Hi guys, welcome back to my YouTube channel. So ನಾನು ಬಸ್ಪೆದ ಶೋಭಾಯಾತ್ರೆದ ವೀಡಿಯೋಸ್ ಇದೆ ಬ್ಲಾಗ್ ಏನು ಎಕ್ಸ್ಪೆಕ್ಟ್ ಮಾಡ್ತಿದ್ದೆ ವೀಡಿಯೋಸ್ ಪಂಡ ಬ್ಲಾಗ್ ಮಾಡ್ಕೊಡು ಪಂಡೇನದು ಇರ್ತಿತ್ತು ಅಂತ ಬ್ಲಾಗ್ ಮಾಡ್ತಿದ್ದೆ ಆ್ಯಂಡ್ ಅವಳು ವೀಡಿಯೋಸ್ ಕೂಡ ಅದೇ ಇದೆ ಏನು ಅಂತಿನಟ್ಟು ಶೇರ್ ಮಾಡ್ಕೋ ಬಂದಿಲ್ಲ ಅಂಚದ ಆ ವೀಡಿಯೋ ನಿನ್ನ ಹೆಚ್ಚು ಪಾಡೋದಿಲ್ಲ ತೂಲೆ ಲೈಕ್ ಮಾಡ್ತೀವಿ ಶೇರ್ ಮಾಡ್ತೀವಿ ಸಬ್ಸ್ಕ್ರೈಬ್ ಮಾಡ್ತೀವಿ ಸಬ್ಸ್ಕ್ರೈಬ್ ಮಾಡ್ತಿರ್ತೀವಿ ಸೊ ಇಷ್ಟದಾದ ಪಂಡ ನಾಯನತ್ತು ಬೇಗದು 1K ಸಬ್ಸ್ಕ್ರೈಬರ್ಸ್ ಆಗೋದು ಒಂಚ ನಮ್ಮ ಕೈ ಕಲಿತು ನೀತು 150 ದನ್ನ ಸಬ್ಸ್ಕ್ರೈಬರ್ಸ್ ಬಾಗಿಲ್ಲದು അതിനകത്ത് ಬೇಗ 150 ಸಬ್ಸ್ಕ್ರೈಬ್ ಮಲ್ಪಲೆ ಪೂರ ಮಲ್ತಿದ್ರು ಮಲ್ಪಲೆ ನನ್ನ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ನಾತಿ ಸಪೋರ್ಟ್ ಕೊರಲೆ ನನ್ನ ಹಸ್ಬೆಂಡ್ ಬಾಳೆ ಕೂಡ ಬ್ಲೆಸ್ಸಿಂಗ್ಸ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್. ಸೊ ಎಂಕ್ಲಿ ಎನ್ನದಿತ್ತಿಜ ಶೋಭಾಯಾತ್ರೆ ಬಸ್ಪೆದ ತುಯರ್ ಪೋಯರಂಡು ಪಂಡ್ ಹಸ್ಬೆಂಡ್ ಪಂಡ್ ಎರ್ಪಿದಾಡ್ಲೆ ಪೋದು ತೂದು ಬೇಗ ಬರ್ಕ ಪಂಡ್. ಸೊ ಎಂಕ್ಲು ಪೋನಾಗ ಆಲ್ಮೋಸ್ಟ್ ಎದುರು ಪೋದು ಆದಿತ್ತಂಡು ಎಂಕ್ಲು ಪೋನಾಗ ಪೂರ ಒಂಜಿ ಟ್ಯಾಬ್ಲೋ ಇತ್ತಂಡು ಬೊಕ್ಕಲ್ಲ ನನ್ನೆಲ್ಲ ಇತ್ತಂಡು ಎಂಕುಲು ಪೋಪಿನ ರೋಡ್ ಫುಲ್ ಟ್ಯಾಬ್ಲು ಇತ್ತಂಡು ಬಾಕಿ ಆಂಡ ಅವಳು ಪಿದಾರ್ದಿನಿ ಒಂಜಿ ದೋಣಿದ ಲಕ್ಕೆತ್ತಿನ ಟ್ಯಾಬ್ಲು ಎದುರು ಪೋದಿತ್ತಂಡು ಬೊಕ್ಕ ಕುಣಿತ ಭಜನೆದ ಪೂರ ಜೋಕುಲ್ನ ಪೂರ ಎದುರು ಪೋದು ಆದಿತ್ತಂಡು ಅರ್ಧ ಪಾರ್ಸಿ ಎಂಕುಲು ಪೋನಾಗ ನೆತ್ತ ದೋಣಿದ ಟ್ಯಾಬ್ಲು ಪಿದಾಡೊಂದಿತ್ತೀನಿ ಮಾತ್ರ ಅವಳು ಬಸ್ ಸ್ಟ್ಯಾಂಡ್ ದಲ್ಪ ಪಂಡ ಮೇಯ್ನ್ ಬಸ್ಪೆದ ಬಸ್ ಸ್ಟ್ಯಾಂಡ್ ದಲ್ಪ ಶಾರದೇನು ಟ್ಯಾಬ್ಲೆಟ್ ಕುಲ್ಲ ಅದಿತ್ತಿರು ಪಂಡ ನನ್ನ ಟ್ಯಾಬ್ಲು ಬರ್ಪಿನಿ ಅಂತ ಇತ್ತಂಡು ಅಂಚಾದವೇನು ಅವಳು ಉಂತಾದಿತ್ತೇರು ಬಾಕಿದ ಪೂರ ಪೋಂದಿತ್ತಂಡು ಎಂಕ್ಲು ಉಂತುದಿತ್ತ ಬಟ್ ನನ್ನ ಹಸ್ಬೆಂಡ್ ಆಲ್ಮೋಸ್ಟ್ ಎದುರು ಪೋದಿತ್ತೇರು ಎಂಕ್ಲು ದಾದ ಪಂಡ ಅವಳು ನಾಸಿಕದಿತ್ತನು ಬಾಲೆತ್ತಿನ ಹಿಡ್ದ ಅವರ ಎಂಕ್ಲು ನಾಸಿಕದ ಸೌಂಡುಗು ಮತ್ತು ದೂರ ಇತ್ತ ಅಂಚಾದ ಹಸ್ಬೆಂಡ್ ಎದುರು ಪೋದಿತ್ತೇರು ಕೂಡ ಎಂಕ್ಲೆಗೋಸ್ಕರ ರಿಟರ್ನ್ ಬರ್ತದ್ದು ಎಂಕ್ಲೆನ್ಲೆತ್ತ ಪೋಯರು ಒಂದು ಪಿದಾಡೊಂದಿತ್ತಿನ ಮಾತ್ರ ಎಂಕ್ಲು ಅವಳು ಉಂತುದಿತ್ತಿನ ಸೈಡ್ ಬೊಕ್ಕ ಎನ್ನ ಮೊಬೈಲು ನನ್ನ ಹಸ್ಬೆಂಡ್ನ ಕೈಟ್ ಕೊಡ್ದಿತ್ತೆ ಪಂಡ ಯಾರೇ ವೀಡಿಯೋ ಮಲ್ಪಡು ಬಂದು ಬಾಲೆ ಎನ್ನ ಕೈಟಿತ್ತೆ ಎನ್ನ ಕೈಟಿತ್ತೆ ಬೊಕ್ಕ ಅಮ್ಮಿ ಮಾಮಿನ ಕೈಟಿತ್ತೆ ನನ್ನ ಹಸ್ಬೆಂಡ್ನ ಕೈಟ್ಲ ಇತ್ತೆ ಅಂಡ ಏನು ಬೊಕ್ಕ ರೆಡ ಬಂದೆ ಬಾಲೆನ ಏನು ಪತ್ತು ಇರು ವೀಡಿಯೋ ದೆಪ್ಪುಲೆ ಬಂಡಾನು ಸೊ ಆರು ವೀಡಿಯೋ ದೆತ್ತೊಂದಿತ್ತೇರು ಇಂದು ಪಿದಾಡೊಂದಿತ್ತೀನಿ ಮಾತ್ರ ಈ ನಾಸಿಕಿಗೋಸ್ಕರ ಎಂಕ್ಲು ದೂರ ಪೋದುಂತುದಿತ್ತದೆ ಪಂಡ ಬಾಲೆಲ್ಯ ಹಾಗೆ ಸೌಂಡ್ ಪೂರ ಆತ್ ಜೋತದ ಸೌಂಡ್ ಬೊರ್ಚಿ ಕಿಬಿಕ್ ಬೂರ್ನ ಪಂದು ಎಂಕ್ಲು ದೂರನೇ ಉಂತುದಿತ್ತ. ಸೊ ನಾಸಿಕದ ಪೂರ ಎದುರು ಪೋಯ್ ಬೊಕ್ಕ ಎಂಕ್ಲು ಪೋಯ ಎದುರುಗು ಅಂಚ ಎಂಕ್ ವ್ಲಾಗ್ಡ್ ಲೈವ್ ಪಾತೆರ್ನ ಹಿಡ್ದು ಎಂಕ್ ಇಂಚ ಏನ ವಾಯ್ಸ್ ಓವರ್ ಕೊಡ್ದು ಪಾತೆರ್ ನಾನು ಎಂಕ್ ಖುಷಿ ಆಪಣ ಎನ್ನ ಕೆಲವೊಬ್ಬರ ಖುಷಿತ ಟೈಮ್ ಬೇಜಾರನ್ನು ಪೂರ ನೆಟ್ ಎಂಕ್ ಶೇರ್ ಮಲ್ಪೊಲಿ ಅಂಡ ಲೈವ್ ಉಡುಪುನಾಗ ಬೇತೆ ಪೂರ ಸೌಂಡ್ದ ನೆಟ್ ನಮಕ್ ದಾದ ಪಾತೆರ್ನಲ್ಲಿ ಏರೆಗ್ಲ ಕೇನುಜಿ ಅಂಚ ಅದು ಯಾನ್ ವಾಯ್ಸ್ ಓವರೇ ಕೊರ್ಪಿನಿ ಎಂಕ್ ಐಟ್ ಖುಷಿ ಉಂಡು ವಾಯ್ಸ್ ಓವರ್ ಕೊರ್ಪಿನಿಟ್ಟು ಅಂಚ ವ್ಲಾಗ್ನು ಮಲ್ತೊಂದುಲ್ಲೆ ವಾಯ್ಸ್ ಓವರ್ ಕೊರ್ದು ಎಂಕ್ ಎಲ್ಲ ಡುಪ್ಪುನಾಗ ವಾಯ್ಸ್ ಓವರ್ ಕೊರಂದು ಪಾತೆರೆ ಖುಷಿ ಆಪುಂಡು ಪಿದಾಯಿ ಮಾತ್ರ ಇಂಕ ವಾಯ್ಸ್ ಪಂಡ ಲೈವ್ ಆದ ಪಾತೆರೆ ಇಂಕ ಆತು ಒಂಥರ ಇಂಕೊಂಥರ ಶೈನಿನೆಸ್ ಬರ್ಪುಂಡು ಐಕಾದ್ಯಾನು ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ಆಲ್ಮೋಸ್ಟ್ ಮಸ್ತ್ ಇತ್ತುಂಡು ಇಂಕ ಈ ವರ್ಷದ ದಾನ ಗೌಜಿನ್ ತೋಜೊಂದು ಇತ್ತುಂಡು ನಮ್ಮ ಅಂದಿತ್ತ ಶಾರದೇನ ಶೋಭಾಯಾತ್ರೆ ಲಾಸ್ಟ್ ಇಯರ್ ಪೋತಿದ್ದ 2 ವರ್ಷ ದುಂಬುದನ್ನ ಇಂಕ್ಲು ಕುದ್ರೋಳಿಗೆ ಪೋದು ಬನ್ನಾಗ ಬಚ್ಪೆದ ಶಾರದೆ ಪಿದಾಡೊಂದಿತ್ತೀನಿ ಮಾತ್ರ ಅವೆನ್ ತೂ ಒಂದಿತ್ತ. ಸೊ ಎಂಕ್ಲು ದಾದ ಮಲ್ತ ಪಂಡ ಕೆಲವು ಪೂರ ಟ್ಯಾಬ್ಲೆಟ್ ತೂದಿತ್ತಿದ್ದ ಅಂಚಾದ ಎಂಕ್ಲು ಎದುರು ಪೋಯ ಯಾನು ಬಾಲೆನ್ ಪತ್ತೊಂದೆ ಬೊಕ್ಕ ಮಿಮಾಮಿತ್ತೇರು. ಸೊ ಅಂಚಾದ್ ಎಂಕ್ಲೇನ ದಿನಿ ಬೇಗ ಪೋದು ಬರೋಲಿ ಪಂದ್ ಅಂಡ ಮಸ್ತ್ ಪೊರ್ತಾಂಡ್ ಮಾತ್ರ ಪೋದು ಬನ್ನಾಗ ಅಂಚಾದ್ ದಾದ ಪಂಡ. ಸೊ ಎಂಕ್ಲು ಎದುರು ಪೋಂದುಲ್ಲ ಪೋದು ಎಂಕ್ಲು ಫಸ್ಟ್ ಹೂವಿತ್ತಂಡು ಐತ ಎದುರು ಪೋದುಂತ್ಯ ಇಂದು ಸ್ಟಾರ್ಟಿಂಗ್ ಪಿದಾಡೊಂದಿತ್ತೀನಿ ಮಾತ್ರ ಕುಣಿತ ಭಜನೆದ. ಸೊ ಕುಣಿತ ಭಜನೆ ಒಂಜಿ ನಮ್ಮ ಸಂಸ್ಕೃತಿ ದಾಯ ಪಂಡ ಒಂಜಿ ದೇವೆರ್ನ ಭಕ್ತಿ ಮಲ್ಪುನಿ ಮುಟ್ಟು ಪಾಡಂದೆ ಭಕ್ತಿ ಮಲ್ಪುನಿ ನಮ್ಮದಲ್ಲ ಪಬ್ಬು ಪೋದು ನಲಿಪುನತ್ತು ದೇವೆರ್ನ ಪದ್ಯೋಗು ನಮ್ಮ ನಲಿಪುನ ಹೊರತು
ಪಿಕ್ಚರ್ದ ಸಾಂಗ್ ನಲಿಪುನತ್ ಅಂಚಾದ್ ನಮಕ್ಕ ಒಂಜಿ ಖುಷಿ ಉಪ್ಪುಂಡು ಕುಣಿತ ಭಜನೆ ದಾಯೆ ನಮ್ಮ ಒಂಜಿ ದೇವೆರ್ನ ಸೇವೆ ಮಲ್ಪುಲಕ ಕುಣಿತ ಭಜನೆ ಅಕ್ಲೆಗ್ಲ ಒಂಜಿ ಮನಸ್ ತೃಪ್ತಿ ಇಪ್ಪುಂಡು ನಮ್ಮ ಒಂಜಿ ಶಾರಡಿಗೋಸ್ಕರ ಕುಣಿತ ಭಜನೆ ಮಲ್ತೊಂದುಲ್ಲ ಪಂದ್. ಸೊ ಕುಣಿತ ಭಜನೆ ದಿತ್ತಂಡೆ ಬೊಕ್ಕೊಂಜಿ ದಾದ ಬಂಡ ಇಂಕ್ ಬಣ್ಣ ಲೇಟ್ ಆದಿತ್ತನು ಬಾಲೆ ಬಡ ಅಂದಿತ್ತನು ಇಂಕ್ಲಿಗೆ ಅವಳು ಬಾಲೆ ಗೋಲ್ ಬಡ ಕೊರ್ಪಿನ ಗೊತ್ತಾಯ್ಜಿ ಅಂಡ್ ಇಂಕ್ಲಿಗೆ ಒಂಜಿ ಅಲ್ತ ನಮ್ಮ ಬಚ್ಪೆದ ಪೊಲೀಸ್ನಗಳು ಒಂಜಿ ಹೆಲ್ಪ್ ಮಾಡ್ತಾರೆ. ಇಂಕ್ಲೆ ಎನ್ ಹಸ್ಬೆಂಡ್ ಪೋದು ಒಂಜಿ ಬಾಲೆಗ್ ಫೀಡಿಂಗ್ ಮಲ್ಪರ ಉಂಡು ಪಂಡಿನೆಕ್ ಅಕ್ಲನ ಬಸ್ ಇಟ್ಟು ಒಂಜಿ ಫೀಡಿಂಗ್ ಮಲ್ಪರ ಇಂಕ್ಲೆಗ್ ಒಂಜಿ ಉಂಡು ಕೊರಿಯರ್ ಬಾಲೆಗ್ ಫೀಡಿಂಗ್ ಮಲ್ತಲೆ 90 ಬೊಕ್ಕ ಎಂಕ್ ಯಾನ್ ಎನ್ನ ಮಾಮಿಡಲ ಎನ್ನ ಕಂಡನೆಡೆ ಎನ್ನ ಹಸ್ಬೆಂಡ್ ಡೆ ಪನ್ಪಿನಿ ಎನ್ನ ಮಗೆ ಯಾನು ಇದ್ದ ಮುಟ್ಟೆ ನಾನು ಪೊಲೀಸ್ನ ಬಸ್ಸಟ್ಟು ಕುಲ್ದಿಜೆ ಎನ್ನ ಮಗೆ ನಾನು ಪೊಲೀಸ್ದ ಬಸ್ಸಟ್ಟು ಕುಲ್ಲಾಯೆ ದುಂಬುಗಾಯ ಒಂಜಿ SI SP ಆಯರೆಲ್ಲ ಯಾವು ಪಂದು ಆ್ಯಂಡ್ ಅಂಚ ಒಂದೊಂಜಿ ಇಂಕ್ ಮೆಮೊರಿ ಅದು ಉಪ್ಪುಂಡು ಎನ್ನ ಮಗೆ ಒಂಜಿ ಬಸ್ಸಟ್ಟು ಕುಲ್ಲಾದಿನ ಪೊಲೀಸ್ದ ಅವನಿ ದಾದ ನಮ್ಮದಲ್ಲ ನೆಗೆಟಿವ್ ಎನ್ನಡು ಪಂದದಾಲ ಇಜ್ಜಿ ಪಾಸಿಟಿವ್ ಆದಿಲ್ಲ ದೆತ್ತೋನಲ್ಲಿ ದಾದನ ನೆಕ್ಸ್ಟ್ ಒಂಜಿ ಫ್ಯೂಚರ್ಡ್ ದಾದಂಡಲ ಪೊಲೀಸ್ ನಮಗೆ ಪೊಲೀಸ್ ಆಪುನ ಚಾನ್ಸಸ್ ಇಲ್ಲ ಉಪ್ಪು ಪಂಡ್ರಾಪು ಜತೆ. ಸೊ ಅಂಚ ಸೊ ಇಂಕ್ಲ ಇಂಜನೆತ್ತ ಅಣ್ಣೆ ವೀಡಿಯೋಡು ಬೈಜೆ ದಯ ಬಂಡಾರಿಗೆ ಇಷ್ಟ ಹೆಜ್ಜಿಗೆ. ಸೊ ಅಂಚ ಅದೇ ಅನ್ನ ವೀಡಿಯೋಡ ಯಾರೇನು ತೊಚ್ಪಾದಿಜ್ಜಿ ವೀಡಿಯೋಡು ಇತ್ತಂಡವೇನು ಕಟ್ ಮಲ್ತದೆ ಅನ್ನ ದಯ ಪಂಡ ಇಷ್ಟ ಎತ್ತಿಂಡಕ್ಲ ಅದೇ ಪನ್ಪೇರು ಇಷ್ಟ ಹೆಜ್ಜಿಂಡಲ ಅದೇ ಪನ್ಪೇರು ಇಷ್ಟ ಎತ್ತಿನ ಪಾಡು ಇಷ್ಟ ಹೆಜ್ಜಿಂಡ ಅಕ್ಲೆಗ್ ಗೊತ್ತಾ ಮಂದೆಲಕ್ಕ ವೀಡಿಯೋಡು ಪಾಡ್ದು ದಯ ಅಕ್ಲೆ ಬೇಜಾರು ಮಲ್ಪನೆ ಅಂಚ ಅದು ಅಕ್ಲೆಡ ಫಸ್ಟಿಗೆ ಕೇಂದು ಪಾಡೋಡ ಬೊರ್ಚ ಕೇಂದು ಬೊಕ್ಕೆಯನ್ನು ವೀಡಿಯೋಡು ಪಾಡೊಂದು ಇತ್ತೆ ಸ ಏರೆಗಾಣಲ ಅನ್ನು ಫಸ್ಟ್ ಕೇನ್ವೆಯನ್ನು ವೀಡಿಯೋಡು ಬರ್ರೆ ಇಷ್ಟ ಉಂಡ ಇಜ್ಜ ಪಂದ್ ಇಷ್ಟ ಹೆಜ್ಜಿ ಪಂಡ ಯಾನು ವೀಡಿಯೋಡು ಪಾಡುಜಿ ಇಷ್ಟ ಒಂಜಿ ವೇಳೆ ಐಟ್ ವೀಡಿಯೋಡು ಬತ್ತಿನಲ್ಲ ನಾವೇನು ಕಟ್ ಮಲ್ಪೆ ಲೇಪಂಡ ಅಕ್ಲೆಗ್ಲ ಬೇಜಾರು ಆಪುನ ಬೊರ್ಚಿ ಎಂಕ್ಲೆಡ್ದು ತೊಂದರೆ ಆಪುಲ್ನ ಬೊರ್ಚಿ ಅಂಚದು ಮಾತೆಲ್ಲ ಖುಷಿ ಇಟ್ಟಿನ ಇಂಕ ಒಂಜಿ ಖುಷಿ ಅಂಚದು ಎಂಕ್ಲ ಎನ್ನ ವೀಡಿಯೋಡು ಎನ್ನ ಬಾಲೆನು ಎನ್ನ ಹಸ್ಬೆಂಡ್ ನಾನು ಈಗ ಬೊಕ್ಕ ಏರೆಗ್ ಪೂರ ಇಷ್ಟ ಅಕ್ಲೆನೆ ಅನ್ನು ತೊಚ್ಪಾವೆ ಐಟ್ದಾಲ ಅಕ್ಲೆಗ್ ಪ್ರಾಬ್ಲಮ್ ಇಜ್ಜಿನ ತೊಚ್ಪಾವೆ ಪ್ರಾಬ್ಲಮ್ ಆಪುನಂಡ ಬೊರ್ಚಿಂದ ಐತೆ ಏರ್ನಲ್ಲ ವೀಡಿಯೋ ಮಲ್ಪರೆ ಪೋಪುಜಿ ಎನ್ನಲ್ಲ ಹಸ್ಬೆಂಡ್ನೆಲ್ಲ ಮಾತ್ರ ಮಲ್ಪುಂಜಿ ಜಾಸ್ತಿ ಬೊಕ ಬಾಲ್ಯದ ಸದ್ಯಗೆ ಏನು ಮೋನೆ ತೊಚ್ಪಾರ ಆಪುಜ ಅಂಚ ಅದು ಆಯ್ನ ವೀಡಿಯೋಡು ಬತ್ತಂಡಲ್ಲ ಆಯ್ನ ಬ್ಲರ್ ಮಲ್ಪೆ ಮೋನೆ ಪಂಡ ಸದ್ಯಗ ಬಾಲ್ಯ ಅಂಚ ಅದು ಇತ್ತೆ ಬೊರ್ಚಿ ವೀಡಿಯೋಡು ಪಾಡಿನ ಪಂದ್ ಆ ಉದ್ದೇಶೋಡೆ ಅನ್ನ ಪಾಡಂದು ಇಪ್ಪುನಿ. अस्य श्री अर्गला स्तोत्रमन्त्रस्य विष्णुर्षिः अनुष्टुप्छन्दः श्री महालक्ष्मीर्देवता श्रीजगदम्बाप्रीतये सप्तशते पाठाङ्गजपे विनियोगः. ಶ್ರೀಹರಿ ದೇವಾದಿ ದೇವತೆಗಳ ಅಂಬದ್ವರ ಯಾಗ ಮಲ್ತದ್ದು ಎನನೆಲಕ್ಕರೆ ಕಾರಣದಾನೆ ಅಪ್ಪ ಬಂಡಾಸುರನ ಉಪದ್ರಡು ಬ್ರಹ್ಮಾಂಡನೇ ಅಡಿಮೇಲ ಅವನನ್ನು ఆయన ಬಿದಿನ ಅಳಿತಿದ್ದು ಲೋಕರು ಶಾಂತಿ ನೆಲೆ ಮಲ್ಪಡು ಅಪ್ಪ ಎನ್ನ ಕೇಳಲು ತೆರಿನ ಪ್ರಕಾರ ಈ ಈಶ್ವರ ದೇವರನ್ನ ಪುಣ್ಯಕ್ಷೇತ್ರ ಶ್ರೀ ಕಟೀಲ್ ದಪ್ಪೆ ಉಳ್ಳಾಲ್ದಿನ ಧರ್ಮಕ್ಷೇತ್ರ ಶ್ರೀ ಕ್ಷೇತ್ರ ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಿ ಭ್ರಮರಾಂಬಿಕೆ ಪಂಥಿ ಕುದರಟಿ ನಂದಿನಿ ಸುದೆ ಬರಿತಿ ಲಿಂಗ ರೂಪದ ನಿಲೆಯಾಯಿನ ಕಾರ್ಣಿಕದ ಪುಣ್ಯಕ್ಷೇತ್ರ ಕಟೀಲ್ ಕುದುರುದ ಸಿರಿಯಾದಿ ವನದುರ್ಗೆಯಾದಿ ಜಲದುರ್ಗೆಯಾದಿ ಸಿರಿದುರ್ಗೆಯಾದಿ ಕಟೀಲ್ ದಪ್ಪೆ ಉಳ್ಳಾಲ್ದಿ ಕರೆ ಕಾರ್ಣಿಕ ತೋಜ
ಬೊಕ್ಕ ಅಮ್ಮಿ ಮಾಮೆ ಮಮತಾ ಮಾಮೆ ಬೊಕ್ಕ ಅಣ್ಣ ರಿತ್ತಿನ ಅರ್ನ ಫ್ಯಾಮಿಲಿ ದಕ್ಲ ಅರ್ನ ಅಕ್ಕನ ಅವಡಿ ಅನ್ ದೂರ ಪೋಂಡಲ ಲೆಪ್ಪೆ ದಯ ಪಂಡ ಎನ್ನ ಹಸ್ಬೆಂಡ್ಗ್ ಅಕ್ಲಾದೆ ಪಂತೇರು ಪೆದ್ದುನ ಟೈಮುಡು ಎಂಕ್ಲು ಉಪ್ಪು ಬಂದು ಸೊ ಅಕ್ಲು ಪಂತಿನ ಪಾತೆರನ ಅಕ್ಲು ಒರಿಪಾದೇರು ಅಕ್ಲಾದೆ ಬತ್ತದು ಎಂಕ್ಲು ಏನು ಏತು ದಿನ ಹಾಸ್ಪಿಟಲ್ ಇತ್ತೆ ಆತ ದಿನ ಒರಿಯೊರಿಯೇ ಎಂಕೋಸ್ಕರ ಉಂತುದೇರು ಮನಸಾರೆ ಉಂತುದೇರು. ಸೊ ಅಂಚಾದಿಪ್ಪುನಾಗ ಇಂಕ್ಲ ಕಷ್ಟದ ಟೈಮುಡು ಅಕ್ಕಲು ಜೊತೆ ಇತ್ತೇರು ಅಂಚಿನ ಖುಷಿತ ಟೈಮುಡ್ಲ ಅಕ್ಕಲು ಜೊತೆ ಒಪ್ಪೋಡು ಪನ್ಪಿನ ಎನ್ನ ಆಸೆ. ಅಂಚಾದಕ್ಲು ಯಾನು ದೂರ ಪೋನಾಗಲೆಲ್ಲ ತೊಗೊಂಡು ಪೋಪೆ ದಯ ಪಂಡ ಬೊಕ್ಕ ಇಂಕ್ ಒಂಜಿ ಹೆಲ್ಪ್ಲ ಮಲ್ಪೇರು ಬಾಲೆನ್ ಪತೊನ್ ನೆಟ್ ಆವಡ್ ಒಯ್ಕುಲ ಹೆಲ್ಪ್ ಮಲ್ಪೇರು. ಸೊ ಅಂಚಾದಿಪ್ಪುನಾಗ ಯಾನು ಅಕ್ಲಿ ಇತ್ತೆ ಏರೇನು ಅಕ್ಲೇನು ಏರೇನ್ಲ ಆವಡ್ ಎನ್ನ ಬಂಗಾದ ಟೈಮುಡು ಏರೆ ಇಂಕ ಹೆಲ್ಪ್ ಮಲ್ತಿದ್ದಾರೆ ಅಕ್ಲೇನು ಯಾನು ಎನ್ನ ಖುಷಿತ ಟೈಮುಡ್ಲ ಅಕ್ಲೇನು ಲೆಪ್ಪು ಯಾನು ಎನ್ನ ಹಸ್ಬೆಂಡ್ಲ ಪಂತಾನ ರೆಡಲ ಪ್ರತಿಯೊರಿ ಏನಲ್ಲ ಇಂಕ್ಲ ದಾದ ಇತ್ತಂಡಲ ಅಕ್ಲೇನು ಲೆಪ್ಪೋಡು ಬಂದು ಅಂಚಾದ್ ಅಕ್ಲೇನು ಒವೇ ವಿಷಯ ಇತ್ತಂಡಲ ಯಾನು ಲೆಪ್ಪೆ ಯಾನು ದೂರ ಪೋಪುನ ಇತ್ತಂಡಲ ಇಂಕ ಖುಷಿ ಉಂಡು ಅಕ್ಲೇನು ಪೂರ ಲೆತ್ತೊಂದು ಪೋಪಿನ ಪಂಡಲ ಎತ್ತೊಂದು ಯಾನು ಪೋಪಿನತ್ತು ಎನ್ನ ಹಸ್ಬೆಂಡ್ ಬಟ್ ಆಂಡಲ ಎಂಕ ಒಂಜಿ ಖುಷಿ ಉಂಡು ಅಕ್ಲೇನೆ ಎಂಕ್ಲೊಟ್ಟಿಗೆ ಲೆಪ್ಪುನ ಪಂದು ಸಂಬಂಧದಕ್ಕಲು ನಮ್ಮ ಬಂಗದ ಟೈಮುಡು ಕೈತಲ ಆಪುಜೆರ್ ನಮಕ್ ಪಿದಾಯ್ದಕ್ಕಲು ಏರುಪೇರು ಅಕಲೇ ನಮ್ಮ ಕೈತಲ ಆಪುನಿ ಇಂಕ ಯಾನೆ ಏಪಲ ನಾವೇನೆ ಎನ್ನೊಂದುಪ್ಪೆ ನಮ್ಮ ಸಂಬಂಧದಕ್ಕಲು ಏಪಲ ನಮಕ್ ಆಪುಜೇರು ನಮ್ಮ ಗುರ್ತಾತಿನಕ್ಲು ಫ್ರೆಂಡ್ಸ್ನಕ್ಲು ಏರುಪ್ಪೇರು ಅಕಲೇ ಎಂಕ್ಲೆ ಹೆಲ್ಪ್ ಮಲ್ಪುನಿ ಒಂಜಿ ಕನ್ಸರ್ನ್ ತೋಚ್ಪಾವನಿ ಕರುಣೆ ತೋಚ್ಪಾವನಿ ಅಂಚಾದ್ ಯಾನು. ಸೊ ಇಂಕ ಅವು ಖುಷಿ ಉಂಡು ಎಂಕ್ ಪಿದಾಯ್ದಕ್ಲೆ ಎನ್ನ ಸ್ವಂತದಕ್ಕಲು ಪಂಡು ಯಾನು ಪನ್ಪೇನು ಪಂಡ ಇಂಕ್ಲ ಬಂಗನ ಟೈಮುಡು ಹೆಲ್ಪ್ ಮಲ್ತದೇರು ಅಕ್ಲೇನೆ ಯಾನು ಸೈಪುನ ಮುಟ್ಟಲ ಮದಪ್ಪುಜಿ ಯಾನು.